ಬಲ್ಪದ ಮಾತೆರೆಗ್ಲ ಸೊಲ್ ಮೇಲು ಕಾಂಡೆನು ಬೇಗ ನೀನಿಲಕ್ಕದ 6 ಗಂಟೆಗೆ ಇನ್ನೇನು ಬಾಲೆ ಬೈದಲು ಅಕ್ಕಲು ಕಾಂಡೆ ಬೇಗ 5 ಗಂಟೆ ದೇವಸ್ಥಾನ ಪೋರೆತ್ತಲು ಅಂಚಾಲಿ ನಿಲ್ಲಗ ಬೈದಲು ಯಾನು ಉರ್ತೆ ಬಂದು ಸೊ ಅಂಚನೆ ಕಾಣೆಲಕ್ಕದ ಯಾನು ನೀರು ಮತ್ತು ಪರ್ಪಿನ ನೀರು ಮತ್ತು ಫಿಲ್ ಮಲ್ತೆ ಕೊಡಪ ಏನಂಚ ಕಾಣೆಲಕ್ಕದ ನೆಲ್ಲಿಕಾಯ್ದ ಜ್ಯೂಸ್ ಬರ್ಪೆ ಖಾಲಿ ಬಂಜಿಗೆ ಬಾರಿ ಎಡ್ಡೆ ನೆಲ್ಲಿಕಾಯ್ದ ಜ್ಯೂಸ್ ಬರ್ಂಡ ಸೊ ಅಂಚನೆ ವೆದರ್ ಮತ್ತು ತೂ ಒಂದುಲೆ ಕೂಲ್ ಆದುಂಡು ಇನ್ನು ಕಾಂಡೆ ಇಂಕೆ ಬೆಂಡೆ ಕೊಯ್ಯರೆ ಪೋರೆ ಕುಕ್ಕಾತುಂಡು ಅವು ಒರಿ ಉಂಡಿಜ್ಜಿಂದು ಹಿಂಗೆ ಗೊತ್ತಜ್ಜಿ ಇದೇ ಇಲ್ಲಿ ಕುಕ್ಕುದ ಮರ ಒಂದು ಇಂಚಿನ ಮರದ ಪುದರುಂಡು ಮಸ್ತ್ ಪೂ ಬುಡ್ತುಂಡು ಇಲ್ಲಿ ಮಸ್ತ್ ಪೂ ಬುಡ್ತುಂಡು ಕೆಲವು ಪೂರ ತಾಲ್ದೆ ಪೋತುಂಡು ಪೋರೆಗೆ ಬಂಗೊಂಡು ಮಸ್ತ್ ಪೂ ಪಜಿರುಡು ಜಿಂಜಿದು ಪೋತುಂಡು ನನ್ನ ಪದ ಪದ ಗಿಡ ಪೂರ ಉಂದಾಡೆ ಪೋತುಂಡು ಅದನ್ನು ಮಸ್ತ್ ಬರ್ಸ ಬರ್ತದೆ ಅಂಚಂದು ಸೊ ಹೆಂಗೆ ಗೊತ್ತಿತ್ತು ಜಾವ ಈತ ಕಿರ್ಮುಂಡು ಅಂದು ಇಂಚಿನ ಕಿರ್ಮುನು ಮಾರಿ ಇಡೀ ಕೈಕಾರ ಪೂರ ಕಿರ್ಮುಂಡು ಇಂಚದ ಕೊಯ್ಪು ನಂದು ಹೆಂಗೆ ಇನ್ನಿ ಗೊತ್ತಾಂಡು ಕೊಯ್ಯೊಂದಿತ್ತೆ ಅಲ್ಲ ಬೆಂಡೆ ಅರ್ನೊಟ್ಟು ಪೋದು ಅಂಡ್ ಈ ಸತಿದಾತ ಮಕ್ಕ ಯಾಪಲ್ಲ ಆತಜ್ಜಿ ಪನ್ನ ನೀವು ಹೆಂಗೆ ಕೊಯ್ಯರೆ ಬುಡ್ದು ಪೋತೇರು ಪಂತೇರು ಕೊಯ್ದಿಲ್ಲ ಅಂದ 6 ನಕಲಂಟು ಬೇಗ 5 ಗಂಟೆ ದೇವಸ್ಥಾನ ಪೋತೇರು ಅಂಚದ್ದು ಯಾ ಜಾಸ್ತಿ ಬೆಂಡೆ ಕೊಯ್ಜಾವಿ ಹೆಂಗೆ ಕಾಯ ಜಾವು ಕಿರ್ಮುನೆಟ್ಟು ಈಗ ಬುಡ್ದು ಬುಡಿ ಅಡಿಗೆ ಹಾಯ್ ಗೈಸ್ ಚಾಕು ದಾಲಜ್ಜಿ ನಾನು ಡಬ್ಬಿಡು ಮಿಕ್ಸರ್ ಮೀನಿ ಅವೆಲ್ಲ ತಿಂತೀನಿ ಸೊ ಇದು ಶುಕ್ರವಾರ ದಿನ ಜಾಸ್ತಿ ಮಲ್ಪನೆ ಕಜಿಕು ಕಡಲೆ ಮನೋಲಿ ಫಸ್ಟಿಗೆ ಕಡಲೆ ನೀರಿಡು ಪಾರ್ದಿ ತಕೋಡೇನಿ ಒಂಚಿ ಕಟೇಟು ಚಾ ಬೇಯ ಕುದ್ದಿ ಒಂದುಂಡು ಇಂಚಿ ಕಡಲೆಲ್ಲ ಬೇಯ್ತು ಪೋಪುಂಡು ಅದು ಸಿಟಿ ಒಂಜಿ 4 ಸಿಟಿಗೊಂಡೆ ಬೇಯ್ಪುಂಡು ಸೊ ನಂಚ ಕಡಲೆ ಪೂರ ಬೇಗನೆ ಬೇಯ್ಪದಿನ್ನ ಬಕ್ಕ ಪೂರ ದೇವರನ್ನ ಪೂರ ಕೆಲಸ ಮಲ್ತು ಬರ್ತದೆ ಯಾನು ಕಚ್ಚಿಪ್ ಮನ್ಪುನು ಇದು ಪೂರ ಬಾಜನ ಮತ್ತಿಪ್ಪುನ ಅವಿನ ಮಾತೆ ಯಾನು ಕ್ಲೀನ್ ಮಲ್ತೊಂದುಲ್ಲೆ ಬಾಲೆ ನನ್ನೆಲ್ಲ ಕುದ್ದು ಜೈದಲು ಸೊ ಅಲ್ಲೇ ಕೇಂಡೆ ದಾದ ಮಲ್ಪುಡು ಪಾಪ್ಕಾರ್ನ್ ಮಂತ್ ಕೊರಡ ಅಂದು ಅಲ್ಲೇ ನನ್ನ ಫೇವ್ರೇಟ್ ಪಾಪ್ಕಾರ್ನ್ ಪಂಡು ಅಂಚದ್ದು ಅಲ್ಲಿಗೆ ಇಷ್ಟ ಬಂದೀನಿ ಫಸ್ಟ್ ಟೈಮ್ ಹಂಗೆ ಕಾಣೆ ಮಲ್ತೀನಿ ಪಾಪ್ಕಾರ್ನ್ ಅಣ್ಣ ಬನ್ನಲ್ಲೆಡು ಮಲ್ಪಾರೆ ಆಪುಂಡು ಬಂದು ಹೆಂಗೆ ಗೊತ್ತೇಜಿ ಫಸ್ಟ್ ಟೈಮ್ ಗೊತ್ತಿ ಕುಕ್ಕರ್ಡೇದಿ ಒಂದು ಹೆಂಗೆ ಭಾರಿ ಗರ್ವ ಬರೋಂತು ಕುಕ್ಕರ್ಡ್ ಮಲ್ಪಾರೆ ಮಲ್ತೆ ಕಾಣೆನು ಪಾಪ್ಕಾರ್ನ್ ಕೊಡ್ಕಂತಲ್ಲ ನಮಗಳು ನಾನಂತ ಫಸ್ಟ್ ಟೇಸ್ಟ್ ಇತ್ತಿಲಕ್ಕೆ ನಿಂತ್ಕೊಂಡು ಆಂಡೆಲ್ಲ ಕಾಣೆ ಒಂದು ಫಸ್ಟ್ ಟೈಮ್ ಪಾಪ್ಕಾರ್ನ್ ಕೊಡ್ತೀನಿ ಮಾಡ್ತೀನಿ ಯಾರು ತಿನ್ಪಿಚಿ ಹೆಂಗೆ ಇಷ್ಟ ಆಪುಜಿ ಕಾಣೆ ನಿಮಗೆ ಕೊಂಚ ಕೂಲಿ ಇಟ್ಬಿಟ್ಟು ತಿಕ್ಕೋನು ನಿಮ್ಗೆ ಇಷ್ಟನೇ ಆಪುಜಿ ಒಂದು ಗಡ್ಡೆ ಫಿಲ್ಮ್ ಅವಡು ನೆಂತು ತಿನ್ನೋಡ ಅಲ್ಲ ಎಂಕ್ ಓಲ್ಡ್ ಫಿಲ್ಮ್ ಮಸ್ಟ್ ಫೇವ್ರೇಟ್ ಎಲ್ಲ ಮಾತು ಖುಷಿ ಅಂಡ ನಿನ್ನ ಫೇವ್ರೇಟ್ ಆಯ್ತಾ ಇದಾದ ಶಾಲೆ ಕ್ವಶನ್ ಕೇನು ಇರುಟಾಯ್ ಟೀಚರ್ ಜೋಕುಲ್ ಆನ್ಸರ್ ಬಂದ್ರೆ ಪೋಡಿ ಅಂಚ ಬಂತಂದಿಲ್ಲ ಅಟ್ರಾಸಿಟಿ ಬುರ್ದು ಬೈದಿನ ಬೇಜಾರುಂಡು ಅಕ್ಕಳು ಬುರ್ದು ಬತ್ತಿನ ಬೇಜಾರುಂಡು ನಿಕ್ ಏನೈತಿ ಹಾಯ್ ಗೈಸ್ ಬೇಲೆ ಪೂರ ಪನ್ನ ಬೇಲೆ ಬಾಕಿಂಡು ಎನ್ನ ದೇವರನ್ನ ಬೇಲೆ ಆಂಡೇನಿ ಬೇಗ ಮಲ್ತೆ ಶುಕ್ರವಾರ ದಿನ ನಾನು ಬೇಗ ಮಲ್ಪೆ ದೇವರನ್ನ ಕೆಲಸ ಪೂರ ಏನಿತ್ತನ್ನೆಲ್ಲ ಸೊ ಅಂತ ಕಿಚನ್ ಬೇಯ್ದೆ ಕೆಲಸ ಮಲ್ಪರೆ ಬೇಲೆ ಮಲ್ಪರೆ ನಾನು ಉಪ್ಪು ಪೂರ ಉಂಡು ಒಂಚು ಕಜಿಪ್ ಮಲ್ಪರೆ ಬಾಕಿಂಡು ಸೊ ತಾರೆ ಮತ್ತು ಏನು ಪೆರೆದು ದೀಟೇನು ಮಸಾಲ ಮತ್ತು ಕಡೆ ದಾಂಡಿಂಕ್ ಕಡಲೆ ಮನೋಲಿಗೆ ಮಸಾಲ ಮತ್ತು ಕಡೆ ನನ್ನ ಮನೋಲಿ ಪೋದು ಕೊಯ್ಯೊಂದು ಬರ್ರೆ ಉಂಡು ಗಿಡ ಅಡ್ತು ಸೊ ಪಕ್ಕ ಪೂರ ಅಟ್ಟನು ಕಡಲೆ ಮತ್ತು ಬೇಯ್ಪದು ಪೂರ ಅತ್ತನು ಕಾಂಡೆ ಬೇಗನೆ ಸೊ ತಾರೆಯನ್ನು ಇಡೀ ತಾರೆಯನ್ನು ಎಪ್ಪಲಂಚನೆ ಇಡೀ ತಾರೆಯನ್ನು ಕಲೆಂಡ ಪೂರೆಯನ್ನು ಪೆರೆದು ಬಿಡ್ಪೆ ಎಂಕೆ ಎಂಚಿನ ಹಾಪುಂಡು ಪಂಡ ಫ್ರಿಜ್ಜಿಡು ದೀಪನು ಫ್ರಿಜ್ಜಿಡು ದೀನದಾಗ ತಾರೆದವು ಕೊಪ್ಪರನೇ ಲಕ್ಕೊಂಡು ಇಂಕ ಪೆರವೆರೆ ಆಪುಜಿ ಬಕ್ಕ ಇಂಕ ಅವು ಪೆರದನೆ ಪೂರ ಕೈಗೆ ಪೂರ ತಾಗದನು ಮಸ್ತ್ ಸತಿ ತಾಗದನು ಇಡೀ ಗೀರೊಂದೆ ಕೈ ಮಾತೆಯನ್ನು ಸೊ ಯಾನಕ್ಕೆ ಒಂದೊಂದು ಐಡಿಯಾ ಮಲ್ತಾನೆ ಪೂರ ಹೊರ ಒಯ್ ಕಾಣಲೆ ಕಜಿಪುಗು ದರ್ತನ ತಾರೆಯನ್ನು ಪೂರ ಪೆರೆದೀಪೆ ಆಂಡ ಈ ಡಬ್ಬೆದ ಫುಲ್ ತಾರೆ ಖಾಲಿ ಮಲ್ಪನು ಕೂಡ ಪೆರೆದು ಏಕೆ ಪಾಡುಜಿ ಒಂಜಿಡಿ ತಾರೆಯನ್ನು ಪೆರೆದಿಯಾನು ಸ್ಟೋರ್ ಮಲ್ತು ದೀಪ ಅಂತ ಪಣ್ಣಂಕ್ ಬಾಜಿ ಮತ್ತು ಜಾಸ್ತಿ ಮಲ್ಪು ಇಂಕುಲು ತಕ್ಕರಿದ ಸೊ ಐಕ್ ರಪ್ಪ ಬೋಡಾಪುಂಡು ಪೆರೆದು ಮತ್ತು ಪಾಡಾರೆ ಬಿರ್ಕರೆ ಬೋಡಾಪುಂಡು ಅದೇ ಐಕಾನು ಒಂದು ಮಾತ್ರ ಪ್ಲಾಸ್ಟಿಕ್ ದೆಟ್ಟೆ ಅಂತ ಇದು ಬಿಡ್ಪೆ ಸ್ಟೀಲ್ ದೆಟ್ಲ ದೀವಲ್ಲಿ ಸ್ಟೀಲ್ ದೆಟ್ಟು ಬನ್ನ ಗಪ್ಪ ಕುಲ್ಲುಜಿ ಹೆಂಗೆ ನೆಟ್ಟು ಮಸ್ತ್ ಟೈಟ್ ಕುಲ್ಲುಣ ಅದು ದಾಲ್ ಹಾಪುಜಿ ಫ್ರೆಶ್ ತಾರೆ ಅದಗದಗನೆ ಪೆರೆದಿಲಕನೆ ಇಪ್ಪುಂಡು ಟೈಟ್ ಬಾಯ್ದು ಫ್ರೀಜ್ ಎಡ್ದು ಇದು ಬಿಡ್ಪೇನು ಸೊ ಮನೋಲಿ ಕೊಯ್ಯರೆ ಪೋಂದಿಲ್ಲ ನೆತ್ತಿಡೇ ಹಿಡ್ದು ಪೋಡು ಹಿಂಗೆಲ್ಲ ಪುಚ್ಚತಿಲ್ಲ ಉಳೆ ಮತ್ತು ಬೆಚ್ಚಾಪುನಂದು ಈ ಬಜ್ಜದ ಗಿಡ ಅಡೀಟ್ ಜೈದು ಕಿನ್ನಿಲ್ಲ ಎನ್ಪತ್ತೊಂದು ಗಾಳಿ ಬರ್ಪುಣ ದೊಡ್ಡ ಯಾಕೆ ಅನ್ ಬನ್ನ ಪೋಡಿಗೆನೆ ಹಾಪು ಚಪ್ಪಲ್ದು ಸೌಂಡು ಸೊ ನಮ್ಮ
ತೆಡೇರ್ದಿ ಅನ್ಪೋಡು ತೆಡಿಲ್ ಬರೋನುಂಡು ಹೊರ ಮುಗಲ್ ಬಾಂಡು ವರ್ಷ ಬರ್ಪುಣಂದಿನಿ ಸೊ ವರ್ಷ ಬಾಕ್ತಿನೇ ಇಜ್ಜಿ ಇತ್ತು ಬೇಗ ತಂದುಂಡು ತೆಡಿಲ್ ಮಾತ್ರ ಗಟ್ಟಿಗೆ ಹೊರೊಂದುಂಡು ತುಲೆ ಲಾಸ್ಟ್ ಟೈಮ್ ಮನೋಲಿ ನೆಟ್ಟು ಮಸ್ತ್ ಆದಿತ್ತು ನಿಂಗೆ ಅಂಗಡಿಗೆ ಮಾತ ಕೊಡ್ತು ಆತು ಮನೋಲಿ ಆದಿತ್ತು ಈ ಸತಿ ಆಯ್ಜಿ ದಾಯಿ ಬನ್ನಾಗ ಬಾರೆ ಮಾತ ನಡ್ತೇರು ಅವು ಐಕ್ ನೆರಳಾಂಡು ತೋಜೋಡು ಸೊ ದಾಯನೇಜಿ ಮತ್ತು ಅದು ತಿಕ್ಕೊಂಡು ತುಲೆ ಮಿತ್ತಡು ಪೂರ ಮಸ್ತ್ ಉಂಡು ಹೆಂಗೆ ತಿಕ್ಕು ಅವು ದೆಪ್ಪರೆಲ್ಲ ಹೆಂಗೆ ಹಾಕುಜಿ ఎక్కుజి ತುಲೆ ಮಸ್ತ್ ಉಂಡು ಅವನೊಟ್ಟು ವೀಡಿಯೋಡು ಕ್ಯಾಪ್ಚರ್ ಆಪುಜ ಅಂದು ತುಲೆ ಇಂಕ್ ಮಸ್ತ್ ಇಷ್ಟ ಇಲ್ಲಾಡೆ ತರಕಾರಿ ಪೂರ ಮಲ್ಪುಂಡ ಭಾರಿ ಇಷ್ಟ ಇಂಕ್ ಪುರ್ಸೊತ್ತುಲ ಬೋಡು ಮಲ್ಪ ಸೊ ಈತ ಮನೇಲಿ ಕೊಯ್ಯಂಬತ್ತೆ ಯಾವ ಈತ ಮನೇಲಿ ಕೊಯ್ಪುನಾಡ ನನಲ ಉಂಡಾಯ್ತು ನಾನು ಈತ ಕೊಯ್ಯಂಬತ್ತೆ ಯಾವ ಉಂದಿತ್ತು ಮೂರ್ತು ನಾನು ಬೇಯರೆ ದೀಪ ಒಗ್ಗರಣೆಗೆ ದೀಯೆ ನಾನು ರೆಡಿ ಮಲ್ಪುಂಡು ನಾನು ಪೂರ ಒಟ್ಟಿಗೆ ಪಾನ್ ಫ್ರೈ ಮಾಡ್ಕೊಂಡು ಪೂರ ಹೊಸದನೆ ಮಸ್ತ್ ಹೆಚ್ಚಿನ ಇತ್ತಿನ ಪೂರ ಭಾರಿ ಸ್ಪೆಷಲ್ ಆದ ಮಲ್ಪಲೆ ಅದಾಗ ಅವು ಟೇಸ್ಟೇ ಬೇತೆ ಆಮೇಲೆ ಒಟ್ರಾಸಿ ಪೂರ ಒಟ್ಟಿಗೆ ಪಾದ ಮಲ್ಪಲೆ ಭಾರಿ ಟೇಸ್ಟ್ ಉಪ್ಪುನು ಏನವೇ ಏನು ಮಾಡು ಪೂರ ಒಟ್ಟಿಗೆ ಪಾಡ್ಯ ಒಂಚೂರು ಹಿಂಗೆ ಬಿಕ್ಕೆ ನಾನು ಒಂಚೂರು ಫ್ರೈ ಮಲ್ಪುಂಡು ಹಾಡು ಇಂಕ್ ಇಂಚನೆ ಇಷ್ಟ ಇಂಕ್ ಸೊ ಒಂದು ಪುರಾಣ ಬೈಯದ ನನ್ನ ಭಜನೆ ಎಲ್ಲ ಮಲ್ತೊಂದುಲ್ಲೇರು ಜೋಕುಲು ನನ್ನನ್ನು ಮನದಾನಿಗೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಸೊ ಇನಿ ತುಲೆ ಬೆಂಡೆ ಏತು ತಿಗದೀನಿ ಅಂಕ ಕೋಡೆ 1 kg ದಾತೆ ತಿಗದೀನಿ ಕಾಯಿ ಜೋ ಕೊಯ್ಯೆ ನೀನು ಮೇರೆ ಕೊಯ್ತೀನಿ ತುಲೆ ಗೈಸ್ ಎನ್ನ ಒಂಜಿ ತಾವರೆದ ಗಿಡ ಒಂಜಿ ವರ್ಷದಿಂಚಿನ ಆಸೆ ಪಾಡೊಂದಿತ್ತೆ ಮನೆಂಕಲ ತಂಬಿಲಿತ್ತೀನಿ ಇತ್ತುಂಡು ಸೊ ಅವಲೇನು ಕಾರ್ಕಳ ಬಂದಿತ್ತೆ ಅವಲೇನು ಅಣ್ಣನ ಮಗಲುಗಳು ಅಲ್ಲದೆ ಪೋಯ್ ವರ್ಷ ಬಂದಿತ್ತು ಕೊಂಚ ಕಂತು ದೀಲ ಅಂದಂಚ ಈ ಸತಿ ಕಂತು ದಿದಿತ್ತು ಸೊ ತುಲೆ ಕ್ಯೂಟ್ ಏನಂಚಿದೊಂಜಿ ತಾವರೆ ಬಿಡ್ತುಂಡು ಮಸ್ತ್ ಖುಷಿ ನಿಂಗೆ ಭಾರಿ ಇಷ್ಟ ನೀರ್ತುಂಡು ಮನೆ ನರ್ಸರಿ ಇಟ್ಲಾಗೆ ಏನಿರುತ್ತೆ ಮಾತ್ರಂತೆ ಎಡ್ಡೆ ತಾವರೆ ಹಾಗೆ 1000 ಜನ ಬಂದಿರು ಸೊ ನಾನು ಗುಡಿಗೆ ಬರ್ಚಿ ಬಂದು ಸೊ ತುಲೆ ಹಿರೇಪುರ ಒಂದು ಹೊಸತೊಂದು ಆಯ್ನಿ ಬರ್ತೀನಿ ಇಂಕು ಭಾರಿ ಖುಷಿ ಅನ್ನುಂಡು ಇಂಕು ಮಸ್ತ್ ಖುಷಿ ಅನ್ನುಂಡು ಎಲ್ಲಿ ನೀ ಟಬ್ಬುಡು ಪಾಡ್ದಿತ್ತು ನಾನು ಒಂಚೂರು ಮಸ್ತ್ ನಾನು ಮಲ್ಲ ಟಬ್ಬು ಗೆತನ್ವೆ ಸೊ ತುಲೆ ಇದೊಂದು ಖುಷಿ ಹಿಂಗೆ ಮಸ್ತ್ ಬಂದ ಮಸ್ತ್ ಖುಷಿ ಅನ್ನುಂಡು ತಾವರೆ ಮತ್ತು ಪೋದು ತೂದು ಬತ್ತೆ ನುಪ್ಪದ ನಾನು ತೂ ಒಂಜಿ ಅರ್ಲಾಗ ಬಂಡದ ನುಪ್ಪಿಜ್ಜಿ ನೀ ಅಂಚ ನುಪ್ಪದ ತೂ ಅರ್ಲವರೆ ಬತ್ತೇನು ಸೊ ದಾಲಪಾನೋ ಚೊವೆ ಎನ್ನ ದಿಕ್ಕೆಲಿಗೆ ಆವಡು ಎನ್ನ ಕರಕು ಎನ್ನ ಗೋಡಿಗೆ ಅವು ಪುಗೆ ಪೂದು ಅಂಚ ಹಾತೀನಿ ದಾಲಕ್ಕೆಲ್ಲ ಸಾತ್ಜಿ ಒಂದು ಈ ಕಿಚನ್ ಅರ್ಧಂಬರ್ಧಂ ಬೇಲೆ ಆತನು ಎನ್ನಂಗೈತೆ ಆಯ್ನಾತೆ ಅನ್ನಂತೆ ಕ್ಲೀನ್ ದೀಪೆ 2 ದಿನ ಕೊರ ಅಡಿಪೆ ಕಜವ ಒಂದೆಪ್ಪುಂಡು ಸೊ ಏನು ಪೂರ ಫಸ್ಟ್ ಈ ಕಿಚನ್ ಪೂರ ಅರ್ತಾನು ಪೂರ ಕ್ಲೀನ್ ಮಲ್ತದ ಆಯ್ನಿ ನನ್ನ ಉಲೈ ಉಂಡು ಕ್ಲೀನ್ ಮಲ್ಪರೆ ಕ್ಲೀನ್ ಚಾಕ್ಲೇಟ್ ಪೂರ ಅಂತ ಕೊಡ್ದು ಕಡಪದಿರು ಒಂದು ನಮ್ಮ ಬಾಲಿಗಂದು ಎತ್ಲಾಯ್ಕುಂಟು ಕ್ಯೂಟ್ ಉಂಡು ಎಂಕು ಮಸ್ತ್ ಇಷ್ಟ ಎಂಚಿಂದ ಪೂರ ಗೊಂಡೆ ಮತ್ತು ಯಾನು ಅಲ್ಲಿ ಮಸ್ತ್ ಕಲೆಕ್ಷನ್ ಒಂದು ದೀತೇನು ಅಂದರು ಹೆಂಗೆ ಮಸ್ತ್ ಇಷ್ಟ ನಾನು ಏನೋ ತೋಜಿನಲ್ಲ ಅಲ್ಲಿ ಬಂದು ಹಂಗೆ ತಂದಿನಿ ಒಂದು ಹಿಂಗೆ ಮಸ್ತ್ ಇಷ್ಟ ಸ್ಟೋನ್ ಪೂರ ಬತ್ತಲ್ಲ ಹಾಕೊಂಡು ಮತ್ತು ಚಾಕ್ಲೇಟ್ ಜಾಸ್ತಿ ಇಜ್ಜಿ ನನಗೆ ಮಾತೆಲ್ಲ ಕೊಡೋಡತ್ತೆ ಒಂದು ಖರ್ಜೂರ ಇಂಕ ಖರ್ಜೂರ ಮಸ್ತ್ ಇಷ್ಟ ಅದು ಎಂಕ ಊರಲ್ಲದೆ ಖರ್ಜೂರ ಬಣ್ಣಿಗೆ ಭಾರಿ ಇಷ್ಟ ಮಸ್ತ್ ಇಷ್ಟ ನನ್ನ ಫೇವ್ರೇಟ್ ಖರ್ಜೂರ ಚಾಕ್ಲೇಟು ದುಮ್ಮು ಪೂರ ಭಾರಿ ಇಂಟ್ರೆಸ್ಟ್ ಕಲ್ಲ ದುಬೈ ಬರ್ತೀನಿ ನಿಮಗೆ ಚಾಕ್ಲೇಟ್ ಕೊಡ್ಪೇರು ಸೆಂಟ್ ಕೊಡ್ಪೇರು ಸೊ ಹಿಂಗೆ ಇತ್ತೆಂಚ ಆತನ ಬಂದ ಜನ್ರೇಷನ್ ಪೂರ ಚೇಂಜ್ ಆದ್ಬೋತು ಅವ್ಳು ದುಬೈ ಬರ್ತಾನೆ ನಮಗೆ ದಲ್ಲ ಅಂಚಿಂದ ಖುಷಿ ಇಜ್ಜಿ ಆಸೆ ಇಲ್ಲ ದುಮ್ಮು ಪೂರ ಎಂಟು ಬೇರೆ ಎಲ್ಲಿ ಭಾರಿ ಆಸೆ ಚಾಕ್ಲೇಟ್ ಕೊಡ್ಪೇರು ಮಸ್ತ್ ಚಾಕ್ಲೇಟ್ ಕೊಡುವರು ಅಂಚೆಂಚು ಪೂರ ಅಂಜಿ ಎಂಗಳ ಮೈಂಡ್ ಎಂಗ ಲೆಕ್ಕ ಚೆನ್ನಾಗಿ ಬಂದಿತ್ತ ಇತ್ತೆಂಗ್ಲೆ ಇಂಟ್ರೆಸ್ಟ್ ಇಜ್ಜಿ ಏರಿಲ್ಲ ಇತ್ತೆ ಮಸ್ತ್ ಇಂಟ್ರೆಸ್ಟ್ ಇಜ್ಜಿ ತಪ್ಪಣಿತೆ ಉಂಡು ತಿನ್ನಾರೆ ಕುಡ್ಸೋತಿಜ್ಜಿ ಆತೆ ಅಂಚಾನೆ ಏನು ಚಾಕ್ಲೇಟ್ ದುಂಪು ರೈತ ಇಂಟ್ರೆಸ್ಟ್ ಒಂದು ಚಾಕ್ಲೇಟ್ ಬಂದ ನಾನು ಕನ್ಸಿದ ಚಾಕ್ಲೇಟ್ ಪಿರೇಟೆ ದುಂಬು ಅದಗದ ಲೆಕ್ಕ ಅದಗನೆ ಪೂರ ಬಟ್ಬಡಿ ಪೂರ ಓಪನ್ ಮಾಡ್ತೀವಿ ಓಪನ್ ಮಾಡ್ಕೊಂಡು ತಿಂದಲಾಂಡು ಇತ್ತೊಂದು ಇಂಟ್ರೆಸ್ಟ್ ಇದ್ದಿದ್ದು ಅದಂತೆ ಗೊತ್ತಿಜ್ಜಿ ಕಜ್ಜು ಅನ್ಕೊಂಡು ಇಷ್ಟ ಚಾಕ್ಲೇಟ್ ಬಂದು ನಾನು ಟೊಮೆಟೊ ಸಾರು ಮಲ್ಪರೆಂಡು ಅಂಚೆ ಟೊಮೆಟೊ ಪೂರ ಕೆತ್ತು ಗೆಪ್ಪರೆ ಬತ್ತೆ ಬೇಯರದಿಯೇ ಟೊಮೆಟೊ ಸಾರು ಮಲ್ಪಗ ದಿನೋಲ ಅವು ಎಪ್ಪಲ ದಾಲು ತಿಂದು ಎಂಕಂತೂ ಮುಂಕಡೆ ಬಡವೇನು ಸೊ ಇನ್ನೇನು ಈಗ ಟೊಮೆಟೊ ಸಾರು ಮಲ್ಪಗಂದು ಎಂಗೆ ಮೀನು ಫ್ರೈ ಟೊಮೆಟೊ ಸಾರು ಪಂಡು ಎಂಗೆ ಮಸ್ತ್ ಇಷ್ಟ ಇದು ದಾಲ್ ಇಷ್ಟ ಅಂದ್ರೆ ಮಸ್ತ್ ಎಂಗೆ ಟೊಮೆಟೊ ಸಾರು ಸೂಟ್ ಹಾಕೊಂಡು ಮೀನು ಫ್ರೈ ಚಿಕನ್ ಏತು ಬಂಡ ಎಂಗೆ ಚಿಕನ್ಲ ಮೀನ್ಲ ದೀನ್ ಎಂಗೆ ಇಷ್ಟ ಪಿನ್ ಮೀನಿಲ್ಲ ಬಂಗುಡೆ ಮಾತ್ರ ಅಂತ ತಿನ್ಪಿನಿ ಇಂಚೆ ಬೇತೆ ತಿನ್ಪಿ ಅಂಡ ಬೂತಾಯಿ ಮುಳ್ಳುದ ಮೀನ್ದ ಪುರೋಲ ತಿನ್ಪಿಜಿ
ಅಡ ಬಂಗುಡೆನ ಫೇವ್ರೇಟ್. ಸೊ ಬಂಗುಡೆನ ಮಸಾಲೆ ಪೂರ ಪಾರ್ದಿತ್ತೆ ಕಟ್ ಮಾಡ್ತದೆ ಟೊಮೆಟೊ ಬೇಯರೆ ತಿಪ್ಪಿನಿ ಅವು ಪುರಿ ಪುಣದೆ ಇಡೀ ಟೊಮೆಟೊ ಬೇಯರೆ ಇನ್ನು ನಮಕ್ ಪುರಿ ತಿನ್ನೋ ಗೊತ್ತಾಗ ಈಗ ಕಟ್ ಮಾಡ್ತದೆ ಇದು ಬಿಡ್ಪಿನಿ ಯಾನ್ ಅಂಚನೆ ಟೊಮೆಟೊ ಸಾರು ಮಲ್ಪುನು ಐಗೊಂದು ಶುಂಠಿ ಪೌಡರ್ ಫ್ಲೇವರ್ ಎಡ್ಡೆ ಹಾಕೊಂಡು ಓ ನುಪ್ಪದ ನುಪ್ಪದ ತೂದಾದಾತು ನಂಗೆ ಗೊತ್ತಿತ್ತು ಕೇರಳ ಉಂಟು ನುಪ್ಪದ ತೂಲ ಮತ್ತು ಲೇಟ್ ಬೇಯ್ಯಾರೆ ಸೋಪಡ ಬೇಯೊಂದು ಉಪ್ಪಡು ಎಂಕಲ್ಲಿ ಇಲ್ಲದ ಪುಚ್ಚೆ ತುಲೆ ಏತೊಂಜಿ ನೀಟಾದು ಒಂದು 4-5 ಸತಿ ಜಾಗ ಚೇಂಜ್ ಮಲ್ದು ತುಲೆ ಮುಲ್ಪೊಂಚು ತಂಪುಂಡ ಈಗ ನೆಟಗೆ ಅಂತ ಯಾನು ಉಲೈ ಜಪ್ಪ ನಾವು ದಿಕ್ಕೆಲ್ಲ ಅಲ್ಪದ ಕಿಚನ್ ಉಂಟು ಅಲ್ಪ ಜಪ್ಪಡ ಅವನು ಟೊಮೆಟೊ ಬೇಯ್ತದೆ ಮಿಕ್ಸಿ ಪಾರ್ದು ಕಡೆ ಬೇಯ್ತೆ ದಾಯಿ ಕಡೆಯವನು ಬನ್ನ ಮಿಕ್ಸಿ ಪಾರ್ದು ಬನ್ನ ಯಾನು ಟೊಮೆಟೊ ಅಂತ ಎತ್ತದು ಬರೀಟ್ ದೀಪೆ ಏನು ತಿನ್ಪುಜಿ ಒಂದು ಕಡೆದು ಪೋಂಡ ತಿಂದು ಪೋಪುಂಡು ಸೊ ವೇಸ್ಟ್ ಆಪ್ನತ್ತೆ ಅದಕ್ಕೋಸ್ಕರ ನಾನು ಏನೆಲ್ಲ ತಿನ್ಪುಜಿ ಆ ಈರುಳ್ಳಿ ಪೂರ ಎತ್ತಿನ ಪೂರ ಬರೀಟಿ ಅನ್ನ ಪೂರ ಸೊ ಏನೈತೆ ಟೊಮೆಟೊ ಒಂಜಿ ಗ್ರೈಂಡ್ ಮಲ್ಪೆ ಮತ್ತು ಸಾರು ಮಲ್ಪೆ ಹೆಂಗೆ ಜೋರ್ಡೆ ಬಡ ಅವನುಂಡು ಮೀನು ಕೈ ಪೊಡ್ದು ಒಂಜಿ ನುಪ್ಪು ಕಾಪಿಡಿಯೋನ ನುಪ್ಪುಲ ಬೇಗ ಬೇಯ್ತುಂಡು ಸೊ ನುಪ್ಪು ಕಪ್ಪಿಡಾರೆ ಬತ್ತಾನು ನುಪ್ಪು ಕಾಪಿಡ್ನ ಭಾರಿ ಡೇಂಜರು ನಿಧಾನ ಕಪ್ಪಿಡೋಡು ಸಾರ್ಲ ರೆಡಿ ಆತುಂಡು ಸಾರು ಬಂದು ಒಗ್ಗರಣೆ ಪಾಡ್ರೆ ಉಂಡು ರೆಡಿ ಆತುಂಡು ಉಪ್ಪು ಮತ್ತು ಉಪ್ಪು ತೂಕ ಪುಲಿ ಅದು ಶೋಕ್ ಆತುಂಡು ಸೊ ನಾನು ಇಂಚ ಕಡೆದು ಮಲ್ತೆ ನಂಗೆ ಇಷ್ಟ ಆಪುಂಡು ಸಾರು ಐಟೆ ಟೊಮೆಟೊ ಜೊತೆ ದೀಪೈತೆ ಒಂದೆಂಡ ಟೊಮೆಟೊನ ಬಂಜಿಗೆ ಪೋಪುಂಡು ಒಗ್ಗರಣೆ ಒಂಜಿ ಪಾಡ್ರೆ ಉಂಡು ಅದು ನಮ್ಮ ಮೀನು ಫ್ರೈ ಮಲ್ಪರೆ ಉಂಡಿತ್ತೆ ಎಣ್ಣೆ ಕಾಯಿ ಹಿಡಿತೆ ಮೀನು ತೆತ್ತಿರುತ್ತೆ ಅವೆಲ್ಲ ದೀತಾನೆ ಸೊ ಹಿಂಗೋ ಮೀನು ತೆತ್ತಿ ಮಾಡಲ್ಲ ಮಸ್ತ್ ಇಷ್ಟ ಹಿಂಗೆ ಸಾಲ ಒಂದೇ ಪೊಡಿ ಆಯ್ತು ನಿಂಗೆ ರಸ್ತು ನಂದು ಅದು ನೀವು ಒಂದೇ ಅಪ್ಪ ನೆರಳುಂಡು ಮೀನಿಂದ ಏನು ಮಸಾಲ ಯಾನೇ ಮಲ್ಗೆ ಮೀನಿಂದ ರೆಡಿ ಎಂಗೆ ಮುಂಚಿದ ಪೊಡಿ ಪೂರ ಆಕೆ ಟೇಸ್ಟ್ ಆಗ್ಬಿಟ್ಟು ಯಾನು ಇಲ್ಲಡೆ ಮಲ್ದಿ ಮುಂಚಿನ ಮಸಾಲಗಳು ಮೀನು ಕೈ ತೇಬೇಕಾದ್ರೆ ಉಂಟ ತುಳಿರ ಒಂದುಂಡು ಬೈಕ್ ಏನೇನೋ ಗೊಬ್ಬುನು ಊಟ ಮಾತ್ರ ಒಂದಿತ್ತೇನೆ ಯಾಕಡೆ ಹೆಂಗೆ ವೀಡಿಯೋ ಕ್ಯಾಪ್ಚರ್ ಮಲ್ಪಾರೆ ಆಯ್ನೆ ಇಜ್ಜಿ ತೆಲಾಯ್ಕೆ ತಿಕ್ಕೊಂದುಂಡು ವಾ ಸೂಪರ್ ಉಂಡು ತುಲೆ ಒಂದು ಪೂರ ತಿಕ್ಕು ನಮಕಂತ ಕಮ್ಮಿಯೇ ಅದ ಮನೆಗೆ ಎಂಕು ಫಸ್ಟ್ ಎಂಕ್ಲ ಮಂಡಿಗೆ ಪೋಯ್ಜಿ ಯಾನ್ ಗ್ಯಾಸ್ ಜೋರ್ದು ಇದೆ ಬೈದೆ ದಾನಿ ಇಟ್ಲ ಸೌಂಡ್ ಚೀಂಚಿ ಅಂದು ಅವು ಗ್ಯಾಸ್ ಜೋರುಂಡು ನಾನು ತೂತುಜಿ ಸೊ ಇತ್ತೆಲ್ಲ ಐಟೆ ತೂವೊಂದು ನವ್ರ ಅವು ಮಿತ್ತು ಪೋಪಿನಿ ತಿರ್ತು ಬರ್ಪಿನಿ ಎಂಕ್ಲ ಫಸ್ಟ್ ಗೊತ್ತಾಯ್ಜಿ ಆನು ಎಲ್ಲ ಗೊಬ್ಬು ನಂದೇನಿ ಆಯ್ ಪಕ್ಕ ತೂನಾಗ ಆಯ್ತ ರೂಪನೆ ತೋಜೊಂದುಂಡದೆ ಮಿತ್ತೆಡು ಪನ್ನ ಗ್ಲಾಸ್ ತೋಜೊಂದುಂಡದೆ ಅಂಚ ಆಯ್ತು ಗೊಬ್ಬುನು ಸೊ ಶೆಕೆ ಕಂದ ಮಂಡೆಲೆ ಕಿರ್ಮುಂದು ಮರ ಶೆಕ್ ಆಯ್ತು ಎತ್ತಿಂಡು ಬಂಗುಡೇಡು ಇತಿ ದಿನ ಬಯ್ಯ ಜೋಕುಲು 4 ಗಂಟೆ ಅನತಿ ಅಂತೀರಿ ನೀ ಯಾನೆ ಬಾಲೆ ಅತ್ತೆ ಯಾನೆ ತಿನ್ಪಿ ಎಂಕ್ ತಿಂಪಿ ಮನೆ ಮಸ್ತ್ ಇಷ್ಟ ಎಂಕು ಎಂಗೆ ತಿತ್ತನಲ್ಲ ತಿನ್ಪಿ ಉಪ್ಪು ಜಾಸ್ತಿ ಎಂಕ್ ತಿನ್ನರೇನೆ ಪೋಪುಂಡು ಅಂಚೆ ಜೋಕುಲ್ನ ಪೂರ ತಿನ್ನರೇನ ಟಿವಿ ತೂಂದು ತಿಂದೆ ಯಾನು ಒರ್ತೆ ಅಪ್ಪುನು ಎಂಕ್ ಮಸ್ತ್ ಬೋರ್ ಆಪುಂಡು ಪಕ್ಕ ಆದ ಮಲ್ಪೋನು ಒಯ್ಟಿ ಏನೊಂಡು ಪೂರ ದೆತ್ತು ತಿನ್ನೊಂದುಲ್ಲೆ ಐಕಲ್ಲ ಏನೋ ಒಂಜಿ ಇತ್ತು ನಾನು ಪೂರ ತಿಂಡೆ ಅಲ್ಲ ಎಂಕ್ ನೆಟ್ಟಿ ಈ ಒಂಜಿ ಪ್ಲೇಸ್ ಪಂಡ ಮಸ್ತ್ ಇಷ್ಟ ದಾಯಿ ಪನ್ನಗ ಭಾರತ ನಡುಟುಂತು ಪಾತ್ರೆ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಸೊ ಯಾನು ಒಂಚೂರು ಕನಕಿತ್ತಂಡು ತೆಕೊಂದು ದಿಕ್ಕಂದಕ ಬಸ್ಸ ಬರ್ಪಿನ ಲಕ್ಷಣಗಳು ಉಂಡು ಗೊತ್ತುಜಿ ಬರ್ಪುಣ ಮಂಡದು ಸೊ ಕೋಡೆಲ್ಲ ಮುಗಲ್ಲೇ ಏನು ಬರ್ಸ ಬರ್ತಜಿ ಸೊ ರೆಡ್ ಕನಕ ಪುರ ಉಂಡು ಮತ್ತು ಒಂಚೂರು ರೆಡ್ ಕೊಂದು ಪಾಡಿಗ ಪಂಡು ತಿಂಕ್ ಎಲ್ಲೆಗ ಉಪ್ಪು ಮಲ್ಪರೆ ಬೋರ್ಡ್ ಹಾಪುಂಡು ಸೊ ಓಕೆ ಬಸ್ಸ ಬೈ ಬರಂದ್ರೆ ಇಡೀ ಮೀ ಮತ್ತು ಉರಿಯೊಂದುಂಡು ಒಲೆ ಮೂರು ಪೂರ ನುಂಗರೆ ಪಾಡ್ದೆ ಆಲ್ಮೋಸ್ಟ್ ಮಸ್ತ್ ಇತ್ತು ನಡೆ ಮತ್ತು ಕನಕ್ ಮತ್ತು ಪತ್ತೊಂದು ಪೋಪಿನಿ ಇಂಚಿಂದ ಮತ್ತು ಪತ್ತೊಂದು ಪೋಪಾನೆ ಬೋರ್ಡ್ ಹಾಪುನು ಸೊ ಒಂದು ಪತ್ತೊಂದು ಪೊಂದಿಲ್ಲೆ ಬಾರೆ ಎಂಚು ಸೈಡ್ ಪಾರ್ದುಂಡು ಅವು ಬುಲೆದು ನಂದು ತೂವರೆ ಪಂತೇರು ಎಂಕೆ ನೆನಪಿಜ್ಜಾಂಡು ಇತ್ತೆ ನೆನಪಾಂಡು ದಪ್ಪ ಮುಂಚೆ ತೂವರೆ ಬತ್ತೆ ಹಿಂಗೆ ತೋಜಲ್ಲ ತೋಜಿಜೆವು ಉಂಡು ಅಲ್ಲಿ ಮೂಲು ಬಾರೆ ಕೈಲಿ ಪಾಡ್ತೀನಿ ಮುಲ್ಪೈದು ಐತಿ ಅಂಚನೆ ತಾರೆ ಬುರ್ದು ನನ್ನ ಒಂಜಿ ರೌಂಡ್ ಪೋದು ಬರ್ಪೇನೆ ಬೈಯದು ಬಿರಿಯಾನಿಗೆ ಪೂರ ಪಾಡು ಪರಿಮಳ ಉಂಡು
ಯಾನ್ ಏನ ಪನ್ನಗ ಫಸ್ಟ್ ಯಾನೊಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪೊಡು ಪಂದು ಮಸ್ತ್ ತಿಂಗಳೂರ್ದಿಂಚಿ ಕಾತೊಂದುಲ್ಲೆ. ಸೊ ಯಾನ್ ವೇಟ್ ಮಂತೊಂದಿತ್ತೆ. ಯಾನ್ ಇಂಚ ಪನ್ನ ಎನ್ನ ವ್ಯಾನೆ ಒಂಜಿ ಇಂಚನ ಪಾತೆರ ಪ್ರಾಕ್ಟೀಸ್ ಮಲ್ತದಕ ಮಂತೊಂದಿತ್ತೆ ಯಾನ್ ವೀಡಿಯೋಸ್ ಪೂರ. ಸೊ ಅವೆನ್ ಯಾನೇ ಪ್ಲೇ ಮಲ್ತು ತೂಂದಿತ್ತೇನು ಎಂಚಾಂಡಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುಗ ಬಂದಾಂಡ್ ಲಾಸ್ಟ್ಗ್ಲ ಗಟ್ಟಿ ಮನಸ್ಸು ಮಲ್ತದು ಧೈರ್ಯ ಮಲ್ತದು ಬರ್ಸ ಪನಿ ಬರೋನು ನಾನು ಪನಿ ಬೂರೊಂದುಲು ಉಂಡೆ ತಿರೇಡು ಇಂಚೆಲ್ಲ ಮನಸ್ಸು ಮಲ್ತ ಅವೆ ಪನ್ಪೆನ್ ಪೊಂಜೋಕುಲು ಮನಸ್ಸು ಮಲ್ತನೆ ಏನಲ್ಲ ಆಪುನತೆ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಗುರು ಅಂದೊಂಜಿ ಪದ್ಯಲ ಉಂಡತೆ. ಸೊ ಅಂತಿಂತೊಂಜಿ ತೂಕ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುಗ ಎಂಚ ರೆಸ್ಪಾನ್ಸ್ ಬರ್ಪುನಂತ ತೂಕ ಪಂದೊಂಜಿ ಇಂಟ್ರೆಸ್ಟ್ ಆಂಡ್ ಎಂಚ ಒಂಜಿ ಆಪುಂಡು ತೂಕಂದು ಮಸ್ತ್ ಜನ ಮಲ್ತೊಂದುಲ್ಲೆ. ನಮ್ಮ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕುಲು ನಮಕ್ ಇಲ್ಲ ಬುಂಡ ಬಕ್ಕದ ಆಲೇಜ್ ಇಲ್ಲ ಬಣ್ಣ ಬೇಲೆ ಮಲ್ಪುನು ಪ್ರತಿ ಒಂಜಿಲ್ಲ ನಮ್ಮ ಇಲ್ಲಡೆ ಮಲ್ಪನ ಇಲ್ಲದೇ ಕೆಲಸ ಮಲ್ಪುನಕುಲು ಅಂಚೆ ಎಂಕ್ಲೊಂಜಿ ಇಂಟ್ರೆಸ್ಟ್ ಆ್ಯಂಡ್ ಮನ್ಪುಗ ಪಂಡದ್ದು. ಸೊ ನಂಚೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಬಂದೆ ಅಂಚನೆ ಇಟ್ಟು ಫಸ್ಟ್ ಬಂದಾಗ ಫಸ್ಟ್ ವೀಡಿಯೋಸ್ ಪಾಡ್ನು ಆತು ಒಂಜಿ ಒಂದು ಎನ್ನ ಲೆಕ್ಕೊಡು ತೆಪ್ಪನಾಗ ಆತು ಒಂಜಿ ಆ್ಯಕ್ಟಿವ್ ಆತಜಿ ನನ್ನಲ್ಲ ನಾನು ತೂಕ ನನ್ನ ದುಂಬುಗೆ ಎಂಚಿನ ಪೂರ ಆಪುಣ ಪಂದು ವೀಡಿಯೋಸ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಪ್ಲೀಸ್ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತದೆ ಅಂಚನೆ ಇಂಕ ಸಪೋರ್ಟ್ ಮಲ್ಪಲೆ. ಬಾಯ್ ಮಾತೆರೆಗ್ಲ.